ನಮಸ್ಕಾರ ಎನ್ನ ಚಾನಲ್ ಕುಡೋರ ಮಾತೆಗಳ ಸ್ವಾಗತ. ಇನಿ ಯಾನ್ ಕುಡೊಂಜಿ ಪಸಾತ್ ರೆಸಿಪಿ ನಿಗನೊಡ್ ಶೇರ್ ಮಂತೊಂದುಲ್ಲೆ ಅವು ಉಂಡು ಪನೀರ್ ಮಸಾಲ. ಪನೀರ್ ಮಸಾಲ ತೂವರೆ ಏ ಟೇಸ್ಟಿ ತೋಜೊಂದುಂಡು ಏ ಟೆಂಪ್ಟಿಂಗ್ ತೋಜೊಂಡುಂಡತೆ ಆತೆ ತಿನ್ನರೆ ಮಸ್ತ್ ಲಾಯ್ಕ್ ಆಪುಂಡು. ಈರ್ ಒಂದು ನಾನ್, ಬಟರ್ ನಾನ್ ಯಾ ರೋಟಿ ತಂದೂರಿ ರೋಟಿ ವೈತೊಟ್ಲ ಸರ್ವ್ ಮನ್ಪುಲಿ. ಇನ್ಫ್ಯಾಕ್ಟ್ ಈ ರೈಸ್ ದೊಟ್ಲ ಒಂದು ಟ್ರೈ ಮನ್ಪುಲಿ, ಮಸ್ತ್ ಲೈಕ್ ಕಾಂಬಿನೇಷನ್ ಉಂಡು. प्लीज़ वीडियो पूरा तूदा बका लाइक मनप्ले, कमेंट मनप्ले और सब्सक्राइब मनप्ले अगर ये पसातुल्ला भले ये वीडियो स्टार्ट मनपुगा पनीर मसाला मनपुनंच औतुवंगा. पनीर मसाला मन पर नमक सुरुटु पनीर ग मैरिनेट मंतगे तोंड्र तो नम मूलुत्ते वंजी बाउल गे तोंदा ऐतुले नमक इनेना पाडोन औतुवंगा. नम इत्ते पाडोंदुला 2 स्पून दात दही तो मूल इल्लडित्तिन दही यान यूज़ मंतोले फ्रेश तो 2 स्पून दही पाडले. अंचे नमक बोर्ड 1 स्पून दात कಡಲೆ ಹಿಟ್ಟು, ಒಂತೆ ಮಂಜೂಳ ಪಾಡೊಂದುಲ್ಲೆ ನೆಕ್ಕಿತ್ತೆ, ಒಂತೆ ಧನಿಯಾ ಪೌಡರ್ ಪಾಡ್ಬಿಡ್ಲೇಕು, ಒಂತೆ ಜೀರಾ ಪೌಡರ್ ಪಾಡ್ಬಿಡ್ಲೆ, ಒಂತೆ ಹೀಂಗ್ ಪಾಡ್ಬಿಡ್ಲೇಕು, ಒಂತೆ ಗರಂ ಮಸಾಲಾಲ ಬೋರ್ಡ್ ನಮಕ್, ಒಂತೆ ಕೆಂಪು ಮುಂಚಿದ ಪೌಡರ್ ಪಾಡ್ಬಿಡ್ಲೆ, ಅಂಚೆನೆ ಒಂಚೂರು ಉಪ್ಪು ಪಾಡ್ಬಿಡ್ಲೆ ನಮ್ಮನ ರುಚಿ ಪ್ರಕಾರ. ನನ್ನ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಕಲತ್ ಬಿಡ್ಲೆ, ಲಾಯ್ಕಡ್ ಮಿಕ್ಸ್ ಮಂತೊಳ್ಳೆ ದಹಿ ಬಕ ನಮ್ಮನ ಕಡಲೆ ಹಿಟ್ಟು ನಮ್ಮನ ಮಸಾಲ ಪೂರ ಲಾಯ್ಕಡ್ ಕಲಪ್ಲೆ ಒಟ್ಟು ಪೂರ ಲಾಯ್ಕಡ್ ಮಿಕ್ಸ್ ಮಂತೊಳ್ಳೆ. ಸೊ ಮೂಲ್ದ್ರೆ ನಮ್ಮನ ಮಿಕ್ಸ್ಚರ್ಲ ಕಲರ್ಲ ಚೇಂಜ್ ಮಂತೊಂದುಂಡು ಇರ್ತು ಯಾಡ ಲಾಯ್ಕಡ್ ನೆಕ್ ಮಿಕ್ಸ್ ಮಂತೊಳ್ಳೆ ದಹಿ ತೊಟ್ಟು ಪನೀರ್ಗೆ ಮ್ಯಾರಿನೇಷನ್ ಮಂತ್ಪುರ ನಮ್ಮನ ಮ್ಯಾರಿನೇಟ್ ರೆಡಿ ಆತುಂಡು. ಇತ್ತೆ ನಮ್ಮ ಗೆದ್ದಿತ್ತಿನ ನಮ್ಮನ ಪನೀರ್ ನೆತ್ತೊಲೆ ಡಿಪ್ ಮನ್ಪುಗ तो मूल ईर तुयड़ा नेक नम जास्ती वाटरी दीत जा दप्पा दप्पाने दीता तो इंचने दियरन मूल यान मंजी 250 ग्राम दात पनीर ಗೆತ್ತೊಂದೆ. पनीर ಆಲ್ರೆಡಿ ನಮ ಕಟ್ ಮನ್ ಗೆತ್ತೊಂದ. ಪನ್ನೀರ್ಗೆ ಇರ್ ಓಲಾ ಶೇಪ್ ಕೊರೋಲಿ ಮೂಲ್ ಯಾನ್ ಉದ್ದೊದ್ದ ದೀತೆ ಇರ್ ಕ್ಯೂಬ್ಸ್ ಎಲ್ಲ ಕಟ್ ಮನ್ಪೋಲಿ तो ನೆಕ್ ಪೂರೇಕ್ಲ ನಮ ನೆತ್ತೊಲೆ ಪಾಡ್ಬಿಡ್ದು ನೆಕ್ ಲಾಯ್ಕ್ ನಾ ಆಯ್ತಾ ಮ್ಯಾರಿನೇಟ್ ಮಂತ್ಕ ನೆಕ್ ಪೂರೇಕ್ಲ ನಮ್ಮ ಲಾಯ್ಕಡ್ ಇತ್ತ ನಾ ಮಸಾಲ ದಪ್ಪರ್ ಪತ್ತಾಗ ಸ್ಪೂನ್ ಯೂಸ್ ಮನ್ಪರೆ ಇಜ್ಜಿಡ ಮಸ್ತ್ ಎಡ್ಡೆ ಇರ್ ಕೈಟ್ ಯೂಸ್ ಮನ್ಪಲೆ ದೆಕ್ ಸ್ಪೂನ್ ಡಿ ನಾಪುಂಡು ತುಂಡಾರೆ ಚಾನ್ಸಸ್ ಇಪ್ಪುಂಡು तो ಕೈ ಯೂಸ್ ಮಂತದೆ ನೆಕ್ ಮ್ಯಾರಿನೇಷನ್ ಮನ್ಪಲೆ ಪ್ರಯತ್ನ ಮನ್ಪಲೆ. ಸೊ ಯಾನ್ನ ಇತ್ತ ನೆತ್ತ ಪೂರಲ ಮಸಾಲ ಲಾಯ್ಕಡ್ ಪತ್ತುನಕ ನೆಕ್ ಮ್ಯಾರಿನೇಟ್ ಮಂತದ ತೋಜಾವೇರೆಗ पनीर ಮ್ಯಾರಿನೇಷನ್ ಮಂತ್ ರೆಡಿ ಆತಳು. ಮೂಲ್ತು ಎಡ ಯಾನ್ ಒಂಚು ದಪ್ಪ ದಪ್ಪನೆ ಪತ್ತಾದೆ ದೆಕ್ ಪನೀರ್ದ ಜೊ ಟೇಸ್ಟ್ ಇಪ್ಪುಂಡು ಅಲ್ಲ ಐಕ್ ಟೇಸ್ಟ್ ಇಪ್ಪುಜಿ ಅಂಚ ನಮ್ಮ ಮಸಾಲ ಪತ್ತಿನ ಪಾಡಿನೇ ಅವು ಐಕ್ ಪತ್ತುಂಟು ಐಕ್ ನಮ್ಮ ಮೂಲ್ ದಪ್ಪ ಮಸಾಲನೇ ಪತ್ತಾವಡು. ಇತ್ತೆ ನಮ್ಮ ನೆಕೊಂಜ ಹಾಫ್ ಆನ್ ಅವರ್ಗೆ ಫ್ರಿಜ್ದುಲೈ ದೀದ್ ಬುಡ್ಕ ಮ್ಯಾರಿನೇಷನ್ಗೋಸ್ಕರ और ಐಡ್ ಬಕ್ಕ ನಮ್ಮ ತೂವನ್ಗ अर्ध घंटे आतन और नमना पनीर ला लायकड सेट आतन इते यानेक फ्रिज ಗೆತ್ತು दीते और मूल तुयड़ नमना पनीर ला लायकड ಮ್ಯಾರಿನೇಷನ್ ದ ಒಟ್ಟು ಪತ್ತದ ರೆಡಿ ಆತನ್. ಇತ್ತೆ ನಮಕ್ ನೆಕ್ ಒಂಚೂರು ನೆಕ್ ರೋಸ್ಟ್ ಮನ್ಪರೆ ಉಂಡು ಹಲ್ಕ ಹಲ್ಕ ಅವು ತೋಜಾವೆ. ಯಾನ್ ಇತ್ತೆ ಒಂಜಿ ಪ್ಯಾನ್ ಗೆತ್ತೊಂದೆ ಪನೀರ್ ರೋಸ್ಟ್ ಮನ್ಪರೆ ಪ್ಯಾನ್ ಬೆಚ್ಚ ಆಯ್ನ ಹಾಕನಿ ನೆಕ್ 2 ಟೇಬಲ್ ಸ್ಪೂನ್ ದಾತ್ ಬಟರ್ ಪಾಡ್ಬಿಡ್ಲೆ. बटर मेल्ट आई नाकने नम नेतोले पनीर पाड़बुड़का बटर पाड़ी नईट अगर इरड बटर इज्जिड इर नैला पाड़ोली ऐट ಒಂಜಿ ಲೈಕ್ ಫ್ಲೇವರ್ ತಿಕ್ಕೊಂಡು ಮಸ್ತ್ ಟೇಸ್ಟಿ ಆಪುಂಡು एकदम ಟಿಪಿಕಲ್ ರೆಸ್ಟೋರೆಂಟ್ ಸ್ಟೈಲ್. तो ಇತ್ತೆ ನಮ್ಮ ಬಟರ್ ಮೆಲ್ಟ್ ಆಯ್ನಾಕನೆ ಒಂಜಿ ಪನೀರ್ ನೆತ್ತ ಮಿತ್ ಪ್ಲೇಸ್ ಮಂತ್ ಬುಡ್ಕ ನೆಕ್ ದೀದ್ ಬುಡ್ಕ ದಪ್ಪ ಕೋಟಿಂಗ್ ಮಂತಿ ನೈಟ್ ನಮ್ಮನ ಪನೀರ್ ಲಾಯ್ಕಡ್ ವೈತೊಂಡು ನಮ್ಮನ ಮಸಾಲಲ ಸೊ ನೆಕ್ ಪೂರೇಕ್ಲೆತ ಪಾಡ್ಬುಡ್ಕ ಇತ್ತೆ ಪನೀರ್ಗೆ ನಮ್ಮ ಪ್ಲೇಸ್ ಮಂತ್ ಆತಂಡು ನಮ್ಮನ ಒರಿದಿನ ಮಸಾಲ ಮಿತ್ತು ಮಿತ್ತು ಪಾಡ್ಬಿಡ್ತಾ ಇರ್ತು ಯಾಡ ನನ್ನ ಗ್ಯಾಸಿಗೆ ಲೋ ಫ್ಲೇಮ್ ದೀದೆ ನೆಕ್ ಲಾಯ್ಕಡ್ ನಮ್ಮ ರೋಸ್ಟ್ ಆರೆ ಬುಡ್ಕ ಬಟರ್ದ ಒಟ್ಟು और ऐड बक्का ನಮ್ಮ ನೆಕ್ ಫ್ಲಿಪ್ ಮನ್ಪುಗ ಬಕ್ಕೊಂಜಿ ಸೈಡ್ ರೋಸ್ಟ್ ಒಂಜಿ ಸೈಡ್ ನಮ್ಮನ ಪನೀರ್ ಲಾಯ್ಕ್ ರೋಸ್ಟ್ ಆನ್ ಬೇದನ್ ಇತ್ತೆ ನಮ್ಮ ಬಕ್ಕೊಂಜಿ ಸೈಡ್ಲ ಅಂಚೆ ರೋಸ್ಟ್ ಮಂದ್ಗೆ ತುಂಗ ನೆಕ್ ಫ್ಲಿಪ್ ಮನ್ಪುಗ ಧ್ಯಾನ್ ದೀಲೆ ತುಂಡಾರೆ ಚಾನ್ಸಸ್ ಇಪ್ಪುಂಡು ಫ್ಲಿಪ್ ಮನ್ಪುನಾಗ तो नेक पूरेक्ल नम इत्ते टर्न मंतगे तोंगा मेल्ला मेल्ला तो मूल तो यार नमना कलर लेते चेंज आता ब्राउन कलर आता तो इंचे नमक ब्राउन कलर बोर्ड रेडला साइडला सो नम अंचेने बक्कुंजी साइडला नेक लाइक रोस्ट मंतगे तोंगा और ऐड बक्का यानी रेक तोजावे नम मसाला मनपरन पनीर मसाला दा अವು अंच मनपुन तो नेक इत्ते रेड विनिशर नम मीडियम फ्लेम दीद बक्कुंजी साइडला नम कायारे बुड्ದು ಬುಡ್ಕ
पनीर नमना रेड्डी साइडला कायाद रेडी आतन मूलतु याड इरे गोत्तापुन सो ಈತೆ ನಮಕ್ ನೆಕ್ ರೋಸ್ಟ್ ಮನ್ ಪರೆತ್ತನ್ तो ಇತ್ತೆ ನಮಕ್ ಗ್ಯಾಸ್ ಬಂದ್ ಮಂತ ನೆಕ್ ಬರೀಡ್ ದೀದ್ ಬುಡ್ಕ ಅದ ಮುಟ ನಮ ಮಸಾಲ ರೆಡಿ ಮನ್ ಮೂಲಿತೆ ನಮ ಒಂಜಿ ಬಣಲೆಗೆ ತೊಂದ ಬಣಲೆ ಬೆಚ್ಚ ಆಯ್ನ ಹಾಕನೆ ನೆತ್ತೊಲೆ ನಾವು ಪಾಡ್ಬುಡ್ಕ ಒಂತೆ ಎಣ್ಣೆ ಐಕೆ ಒಂತೆ ನಮ ಇತ್ತೆ ಪಾಡ್ಬುಡ್ಕ ಬಟರ್ ಇಜ್ಜಿಡ ಈರ್ ನೈಲ ಯೂಸ್ ಮನ್ಪೊಲಿ ಒಂದು ಪೂರರ ಲೈಕಡ್ ಮೆಲ್ಟ್ ಆಯ್ನ ಹಾಕನೆ ನೆತ್ತೊಲೆ ನಮ ಪಾಡ್ಬುಡ್ಕ ಲವಂಗ अंचने वंते चक्के पाड्बुडले नमना दालचीनी अंचने मूल यान मूजी इलाकी गुद्दिगे ತೊಂದೆ औला नेत्तोले नम बिर्कद बुडಕ वंते एड्डे मुंचिला पाड्बुडले ऐतोले वंते नमक बोर्ड जीरा इत्ते नेक पूरेक्ला लायकड मिक्स मंतोन्ले कड़ा मसाला ಒಂಜಿ ಮಿನಿಷ ಎಣ್ಣೆ लायकड सॉटे मंतद ಒಂಜಿ ಮಿನಿಷಗೋಸ್ಕರ लायकड फ्राय आवड कड़ा मसाला नमना ऑलमोस्ट इत्ते सॉटे मंत रेडी आतंड लायकड फ्राय आतंड इत्ते मूल यान मूजी मीडियम साइज कांदा दा पेस्ट गेतोंदे इर बारीक कट मंतला पाडोली इजिंड इर ಒಂಜಿ ಸುತ್ತು ಮಿಕ್ಸರ್ಲ पेस्ट मंत रेडी मंतोन्ली नेक पूरेक्ला लायकड मिक्स मंतोन्ले कांदा लायकड कड़ा मसाला दोट एಣ್ಣೆ दोट लायकड मिक्स आवनड तो नेक लायकड इत्ते मिक्स मंतोन्ले और रेड मिनिषಗೋಸ್ಕರ नम कांदा ಒಂಚೂರು कायारे बुडಕ नेत्त कलर चेंज आपुन मुट सो नेक पूरेक्ला इत्ते लायकड मिक्स मंतोन्ले कांदा दा पेस्ट इरे इस्ते इज्जिड इर बारीक चॉप मंतला पाडोली अगर इरड टाइम इज्जिड तो इर पेस्ट मनपोली मिक्सर्ड ಒಂಜಿ ಸುತ್ತು ತಿರ್ಗಾಣ ಒಂದು ಪೇಸ್ಟ್ ರೆಡಿ ಆಪುಂಡು ನಮನ ಕಾಂದ ಸೊ ಮೂಲ್ ಒಂದು ನಮ್ಮ ರೆಡ್ಡಿ ಮಿನಿಷಗೋಸ್ಕರ ಬುಡ್ದು ಬುಡ್ಕ ಸೊ ಮೂಲ್ ನಮನ ಕಾಂದ ಲಾಯ್ಕಡ್ ಕಾಯೋನ್ ಬೀದನ್ ಇತ್ತೆ ನಮ್ಮ ನೆತ್ತೊಲೆ ಪಾಡ್ಗ ಅದ್ರಕ್ ಲಸುನ್ ಪೇಸ್ಟ್ ಇತ್ತೆ ಮೂಲ್ ಒಂತೆ ಆ್ಯಡ್ ಮನ್ಪ್ಲೆ ಅದ್ರಕ್ ಲಸುನ್ ದ ಪೇಸ್ಟ್ ನೆಕ್ ಲಾಯ್ಕಡ್ ಮಿಕ್ಸ್ ಮಂತನ ಲಾಯ್ಕಡ್ ತಿರ್ಗಾವನ್ಲೆ और निकला ಒಂಜಿ ಮಿನಿಷ ಫ್ರೈ ಆರೆ ಬುಡ್ಲಿ नमन अदरक लहसुन पेस्ट ला कांदा दोट्ट लायकड कायद रेडी आत इत्ते नमक नेत्तोले पोड़ी मसाला पूरा बिर्करुंडु अವು नम तूवोन गेते इत्ते नेक ಒಂತೆ पाड्बुडले मुंचिद पाउडर ಒಂತೆ मूल नम सॉफ्ट पाड्बुडक चूर अंचेने मूल ಒಂತೆ एड्डे मुंचिद पाउडर ला पाड्बुडले इत्ते ಒಂತೆ पाडले जीरा पाउडर नेक अंचेने ಒಂತೆ धनिया पाउडर ला पाड्बुडले ಒಂತೆ ಬೋರ್ಡ್ ಗರಂ ಮಸಾಲ ನೆಕ್ ಪೂರೆಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತದ್ ಕಲತ್ ಬುಡ್ಲೆ ಪೊಡಿ ಮಸಾಲ ಬೆರ್ಕದಿನ ಅವಲ ನಮ್ಮನ ಲಾಯ್ಕಡ್ ಕಾಂದ ದೊಟ್ಟು ಕಾಯಾರೆ ಬುಡ್ಕ ರೆಡ್ಡಿ ಮಿನಿಷ ನೆಕ್ ನಮ್ಮ ಅಂಚೆನೆ ದೀದ್ ಬುಡ್ಕ ಗ್ಯಾಸ್ಡ್ ಸ್ಲೋ ಫ್ಲೇಮಡ್ ಮಸಾಲ ನಮ್ಮನ ಪೂರ ಲಾಯ್ಕಡ್ ಕಾಯದ್ ರೆಡಿ ಆತ ಇತ್ತೆ ನಮ್ಮ ನೆಕ್ ಪಾಡ್ಗ ನಮ್ಮನ ಟೊಮ್ಯಾಟೊದ ಪ್ಯೂರಿ ಸೊ ಮೂಲ್ ಯಾನ್ ರೆಡ್ ಟೊಮ್ಯಾಟೊದ ಪ್ಯೂರಿಗೆ ತೊಂದೆ ಇರೇಗ್ ಬುಡಾಂಡ ಈರ್ ಸಣ್ಣ ಕಟ್ ಮಂತ್ ಟೊಮ್ಯಾಟೊ ಪಾಡೋಲಿ ಈಜಿಂಡ ಈರ್ ಕ್ರೇಟ್ ಮಂತ್ಲ ಟೊಮ್ಯಾಟೊ ಯೂಸ್ ಮನ್ಪೋಲಿ ಸೊ ಮೂಲ್ ನಮ್ಮ ರೆಡ್ ಟೊಮ್ಯಾಟೊ ಯೂಸ್ ಮಂತೊಂದುಲ್ಲ ನೆತ್ತೊಲೆ ನೆಕ್ ಪೂರೇಗ್ಲ ಇತ್ತೆ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಟೊಮ್ಯಾಟೊಗ್ಲ ಲಾಯ್ಕಡ್ ನಮನ ಕಾಂದದೊಟ್ಟಿತ್ತೆ ಮಿಕ್ಸ್ आवनाड इत्ते नेक उप्पु पाडले इन रुचि प्रकार और टೊಮ್ಯಾಟೊ लायकड मिक्स मंत नमला टೊಮ್ಯಾಟೊ ಒಂಜಿ रेड मिनिषಗೋಸ್ಕರ मीडियम फ्लेम दीद टೊಮ್ಯಾಟೊಗ್ಲ ಒಂತೆ ಕಾಯಾರೆ ಬುಡ್ಕ रेड मिनिष आतन मूल तुयड नमना टೊಮ್ಯಾಟೊ लायकड कायोन रेडी आतन इत्ते नेत्तले ನಾವು ಪಾಡ್ರನ್ ಒಂತೆ ಕಸೂರಿ ಮೆಥಿ ಕೈಟ್ ಗೆತ್ತೊಂದು लायकड पूजे इंकले नेक्कुವಂತೆ और मित्तड बिर्कद बुडले और नेक्ला लायकड कलतद मिक्स मंतले ಒಂಜಿ ಬಾಯ್ಲ್ ಬತ್ತಿನಾಕನೆ ಇತ್ತೆ ನಮ್ಮ ನೆತ್ತೊಲೆ ಪಾಡ್ಬುಡ್ಕ ಧನಿಯಾ ಪತ್ತ ಯಾನ್ ಮೂಲ್ ಒಂತೆ ಇತ್ತೆ ಧನಿಯಾ ಪತ್ತ ಗೆದ್ದೀತೆ ಫೈನ್ಲಿ ಚಾಪ್ ಮಂತ್ ಅವು ನೆತ್ತ ಮಿತ್ತು ಬಿರ್ಕದ್ ಬುಡ್ಕ ಅಣ್ಣೆಕ್ಕ ಪೂರೇಕ್ಲ ಲಾಯ್ಕಡ ಮಿಕ್ಸ್ ಮಂತ್ ಬುಡ್ಕ ಸೊ ಗ್ಯಾಸ್ ಸ್ಲೋ ಫ್ಲೇಮ್ ದೀದೆ ಒಂದು ಪೂರ ಪ್ರೊಸೀಜರ್ ಮನ್ಪ್ಲೆ ಇಜಿಂಡ ಐತ ಬಾಯ್ಲ್ಸ್ ರಟ್ಟುನ ಚಾನ್ಸಸ್ ಇಪ್ಪುಂಡು ಮೈಕ್ ಸೊ ಗ್ಯಾಸ್ ಸ್ಲೋ ಫ್ಲೇಮ್ ದೀದೆ ಒಂದು ಪೂರ ಪ್ರೊಸೀಜರ್ ಮಂತೊಲ್ಲೆ इत्ते नेत्त ओलाय नम ಒಂಚೂರು ಚನ್ನದಟ್ಟಲ ಬಿರ್ಕದ್ ಬುಡ್ಕ ಚನ್ನದಟ್ಟಲ ಲಾಯ್ಕಡತ್ತೆ ಮಿಕ್ಸ್ ಮಂತೊನ್ಲೆ ಚನ್ನದಟ್ಟ ಪಾಣ್ನೆ ಇಟ್ಟು ಒಂಜಿ थिक ग्रेवी ತಿಕ್ಕೊಂಡು ನಮಕ್ ನಮ್ಮನ ರೆಸ್ಟೋರೆಂಟ್ ಸ್ಟೈಲ್ एकदम थिक ग्रेवी रेडी आपोण तो चನ್ನದಟ್ಟ इरेक बोडंडा रोस्ट मंतला पाडोली और इंचला पाडोली देगाव नमक इत्ते रेड मिनिಷ बुड्रेनुंडाइक रेड मिनिಷ आत नमना ग्रेवीला थिकनेसला तुयडे तोजु येत लायक बेदन नमना चನ್ನದಟ್ಟ पाण्यट और कलरला चेंज आतन इत्ते नमन एत्तले पनीर ऐड मन्पुगा
सो मूल इतने नम पूरा पनीर नेतुला पाड़ बुड़का और नेक मिक्स मंत बुड़का गैस लो फ्लेम दीले उन पूरा प्रोसीजर मनपुनागा पूरा पनीर नेतुला पाड़ नम नेक लाय कड़ते मिक्स मंत बुड़का पनीर पाಡ್ದಾಗ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತೊಲ್ಲೆ और ನೆಕ್ ಬಾಯಿ ಮುಚ್ಚುದು ಒಂಜಿ 2 ನಿಮಿಷಗ್ ದೀದ್ ಬುಡ್ಲೆ ತಾಕಿ ನಮನ ಮಸಾಲ ಲಾಯ್ಕಡ್ ಪನ್ನೀರ್ ವೈತೊನಡ್ 2 ನಿಮಿಷ ಆತನ ಯಾನ್ ಗ್ಯಾಸ್ ಆಫ್ ಮಂತ್ ಬುಡಿಯ ನನ ಯಾರೆ ಪ್ಲೇಟಿಂಗ್ ಮಂತ್ ತೋಜೋ ನಮನ ಪನೀರ್ ಮಸಾಲ ಅಂಚಾತನ್ पनीर मसाला नमन मंत रेडी आतन फाइनली नेत थिकनेस तूदेरे गोत्तापु नेत ग्रेवी ईत थिक आतुंडे ईत टेस्टी आतु नमन पनीर ला ईत सॉफ्ट उंडते बाइट ಒಂಜಿ बाइट मंतिनेटे फुल मेल्ट आपुन बायदोलाय मस्त टेस्टी आतन रेसिपी डेफिनेटली ट्राई मनपोड निगुल मातेरला और कमेंट सेक्शन ಎಂಕ್ ಬರೆತ್ ಪನ್ಲೆ निगले इनिद वीडियो अंचा आतन वीडियो प्लीज़ पूरा तूले तू दाय बक्का लाइक कर ले वीडियो को ये तापोड निगोला फ्रेंड्स फैमिली नगोला शेयर मन प्ले पत्सा तुलाड़ा सब्सक्राइब मन पंदे पोर्ची कमेंट सेक्शन ಎಂಕ್ निगोला फीडबैक करो दिप्ले की नेक्स्ट वीडियो वैतमित मन पोडो इरना वंजी लाइकिंग मस्त मोटिवेशन कोरपुन सो प्लीज़ डू लाइक शेयर कमेंट एंड सब्सक्राइब मन प्ले ना चैनल ನನ್ನ ನಾಮತಿಕಗ ಕುಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ ಮಾತಿರ ಸುರಕ್ಷಿತವಾದಿ ಪ್ಲೇ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್